ಆಶೀರ್ವಾದ ಮಲ್ತದು ಇನ್ನಿತ್ತ ಕಾರ್ಯಕ್ರಮವನ್ನು ಶುರು ಮಲ್ತಿನ ಶ್ರೀ ಒಡಿಯೂರು ಕ್ಷೇತ್ರದ ಶ್ರೀ ಗುರುದೇವಾನಂದ ಸ್ವಾಮಿಲೆ ಮಾನಾದಿಯದ ಬಿನ್ನಿರಾದ ಬತ್ತಿನ ಐಲೇಸದ ಶಾಂತರಾಮ ಶೆಟ್ರೆ ಪ್ರೀತಿದ ಆಟದ ಅಧ್ಯಕ್ಷರಾಯನ ಶ್ರೀವಲ್ಲಿ ರೈಕುಲೆ ಉಪಾಧ್ಯಕ್ಷರಲಾಯಿನ ಶಿರೀಶ್ ಬುಕ್ಕ ಸುದರ್ಶನ್ ಶೆಟ್ರೆ ಆಟದ ಇತ್ಯದ ಬುಕ್ಕ ದುಂಬದ ಮಾಂತ ಪದಾಧಿಕಾರಿಲೆ ಬುಕ್ಕ ಇನಿ ವರ್ಚುವಲ್ ಆದ ಸೇರ್ದು ಈ ಕಾರ್ಯಕ್ರಮವನ್ನು ತೂಂದಿಪ್ಪಿನ ಸರ್ವ ತುಳು ಬಾಂಧವರೇ ನಿಖಲೆಗ್ ಈ ಬಿಸು ಪರ್ಬದ ಸಂದರ್ಭಡು ಎನ್ನ ಉಡಲ್ದಿಂಜಿನ ಸೊಲ್ಮೆಲು ಆಟದ ಕಾರ್ಯಕಾರಿ ಸಮಿತಿದ ಪದಾಧಿಕಾರಿಗಳು ಎನ್ನನ್ನು ಇನಿ ಒಂಜಿ ರಡ್ಡು ಪಾತೆರಪ ನೋಡು ಪಂಡದ ಕೇಂಡೊಣ್ಣಗ ಸುರೂಕು ಎಂಕೊಂತೆ ಸಂಕೋಚ ಅಂಡ ಐತೊಟ್ಟುಗೂ ಈ ಅವಕಾಶ ಎಂಕ ಕೊರಿಯರತ್ತ ಪಂಡದು ಭಾರಿ ಸಂತೋಷ ಅಭಿಮಾನಲ ಅಂಡು ನಿಖಲು ಎನ್ನ ಮಿತ್ತು ದೀತಿನ ವಿಶ್ವಾಸ ಗೌರವಗೂ ಯಾನು ಎನ್ನ ಮನಸ್ದಿಂಜಿನ ಅಭಿನಂದನೆಯನ್ನು ಸಂದಾವೆ ಇನಿ ಒಂಜಿ ಭಾರಿ ವಿಶೇಷದ ದಿನ ಆಟ ಸಂಸ್ಥೆದ 4 ಬಿಸು ಪರ್ಬದ ಸಂಭ್ರಮದ ದಿನ ಅಂಚ ಬಿಸು ಪರ್ಬದ ವಿಷಯಡು ಒಂಜಿ ರಡ್ಡು ಪಾತೆರ ಪಣಿಯರ ನಿಖಲ್ನ ಅನುಮತಿ ಕೋರೊಂದುಲ್ಲೆ ಬಿಸು ಪರ್ಬ ಪಂಡದ ಆದ ಐನು ಊರ್ದ ಬೇತೆ ಬೇತೆ ಕಡೆಟ್ಟು ಎಂಚೆಂಚ ಆಚರಿಸೊಂದಿತ್ತೇರು ಇತ್ತೆ ಮಾತ ಅವು ಎಂಚ ನಡತೊಂದುಂಡು ಒಂದು ಮಾತ ನಿಖಲಿಗೆ ಗೊತ್ತಿತ್ತಿನ ವಿಚಾರ ಅಂಚ ಐತ ಬಗ್ಗೆ ಯಾನು ದಾಲ ಪಣ್ಪುಜಿ ಆಂಡ ಬಿಸು ಪರ್ಬದ ಸಾಂಕೇತಿಕ ಅರ್ಥದಾದ ಐನು ಈ ಅಮೇರಿಕಡುಕು ಕುಲ್ಲೊಂದು ಆಚರಿಸಾನಾಗ ಐನ ವಿಶೇಷತೆ ದಾದ ಪಂಪಿನ ಮಿತ್ತು ಎಂಕ ತೆರಿನ ಯೋಚನೆಯನ್ನು ದುಂಬುದಿ ಒಂದುಲ್ಲೆ ಬಿಸುತ್ತ ದುಂಬುದಾನಿ ದೇವರೆದುರು ಕಣಿದೀದು ಬಿಸುತಾನಿ ಕಾಂಡೆ ಲಕ್ಕದ ಸುರೂಕು ಆ ಕಣಿನ ತೂದು ಪ್ರಾರ್ಥನೆ ಮಲ್ಪುನ ಬಿಸು ಪರ್ಬದ ಸಂಪ್ರದಾಯ ಆ ಕಣಿಟ್ಟು ಎಂಕಲ್ನವೇ ಕಂಡ ಚಪರಡಾಯನ ಫಲತರಕಾರಿಲು ಬುಕ್ಕ ಎಂಕಲ್ನವೇ ಗುಡ್ಡೆ ಲಚ್ಚಿಲ್ಡಾಯನ ಕಾಟುಪು ಮಾತ ದೀದು ಪ್ರಾರ್ಥನೆ ಮಲ್ತೊಣುವತ್ತ ಉಂದು ಪ್ರಕೃತಿ ಎಂಕಲಿಗೆ ಕೊರ್ತಿಂಚಿನ ಭಾಗ್ಯೋಡು ದೇವರಿನ ತೂಪಿನ ಒಂಜಿ ನಂಬಿಕೆ ಅಂಚಿನ ದೇವರೆಡು ದುಂಬಗ ನೆಡ್ದುಲಾ ಜಾಸ್ತಿ ಫಲಸಂಪತ್ತು ಕೊರ್ದು ಎಂಕಲ್ನ ಕ್ಷೇಮ ತೂವಣು ಪಂಡದು ಆ ಪ್ರಕೃತಿ ದೈವಡ ಪ್ರಾರ್ಥನೆ ಮಲ್ಪಿನ ಆ ದಿನದ ವಿಶೇಷತೆ ಅಂಚನೆ ಮೂಲು ಅಮೇರಿಕಡು ಎಂಕಲೆಗ್ ಪ್ರಕೃತಿ ದತ್ತವಾಯಿನ ಭಾಗ್ಯ ಬೇತೆ ರೂಪುಡಿಪ್ಪು ಅಂಡ ಆ ಭಾಗ್ಯ ದೇವದಿನ ನೆನತೊಂದು ದುಂಬಗ್ ನಮ್ಮ ಭಾಗ್ಯ ನನಲ ನೂದು ಪಟ್ಟ ಜಾಸ್ತಿ ಆವಡ ಪಂಡದು ಕೇಂಡೊಣ್ಣವೇ ಇನಿತ್ತ ಬಿಸು ಪರ್ಬದ ಅರ್ಥ ಅಂಚನೆ ಎಂಕಲ್ನ ಮೋಕೆದ ತುಳುಕೂಟ ಆಟ ಈ 4 ವರ್ಷದ್ದು ಭಾರೀ ಸೋಕುಡು ಕೆಲಸ ಮಲ್ತೊಂದು ಬತ್ತೊಂದುಂಡು ಅವು ನನ್ಲ ಅಭಿವೃದ್ಧಿಯಾದ ಒಂಜಿ ಮಾಮಲ್ಲ ಸಂಸ್ಥೆ ಆವಡು ಪಂಡದು ಪ್ರಾರ್ಥನೆ ಮಲ್ಪನವೇ ಇನಿತ್ತ ವಿಶೇಷತೆ ಬುಕ್ಕ ಬಿಸುತಾನಿ ನನೊಂಜಿ ವಿಶೇಷ ಬಿಸು ಕಣಿಟ್ಟು ಪೂ ತರಕಾರಿ ದೊಟ್ಟುಗು ಒಂಜಿ ಕನ್ನಡಿ ದೀಪುನ ಬಿಸುತಾನಿ ಕಾಂಡೆ ಕಣಿ ತೂನಾಗ ಕನ್ನಡಿಡು ಎಂಕಲ್ನ ಮೋನೆ ತೂಪಿನ ಕ್ರಮ ಉಂಡತ್ತೆ ಅವು ದಾಯಗಾದಿಪ್ಪು ಅವು ಒಂಜಿ ನಮೂನೆ ಸೆಲ್ಫ್ ರಿಯಲೈಸೇಷನ್ ಮಲ್ತೊನ್ನ ಆದಿಪ್ಪು ಯಾನ್ ಏರು ಎನ್ನ ಇನಿತ್ತ ಸ್ಥಿತಿ ಸ್ಥಾನಮಾನವು ಏರು ಕಾರಣ ಇಂಚಿನ ಮಾತ ಪ್ರಶ್ನೆಲೆಗು ಉತ್ತರ ನಾಡೊನ್ನ ಆದಿಪ್ಪು ನೆಕ್ ಮಾತ ಎನ್ನ ಸುತ್ತಮುತ್ತ ಇಪ್ಪುನಂಚಿತ್ತಿನ ಪ್ರಕೃತಿ ಎನ್ನಡ್ದುಬ್ಬು ಬತ್ತಿಂಚಿನ ಎಂಕಲ್ನ ಹಿರಿಯರು ತೋಜ್ಪಾಯಿ ಕೊರ್ನ ನಡವಳಿಕೆ ಸಂಸ್ಕೃತಿಯೇ ಮೂಲ ಕಾರಣ ಪಂಪಿನ ಸತ್ಯನು ತೆರೆಯೋನ್ನ ಈ ಕನ್ನಡಿ ತೂಪಿನ ಕ್ರಮೊತ್ತ ಮುಖ್ಯ ಉದ್ದೇಶ ಆದಿಪ್ಪು ಪಂಡದು ಎನ್ನ ಯೋಚನೆ ಅವೇ ರೀತಿ ಎಂಕ್ಲು ಮೂಲು ಅಮೇರಿಕಡಿತ್ತುಂಡಲ ಇನಿತ್ತ ದಿನತಾನಿ ಎಂಕಲ್ನ ಇನಿತ್ತ ಸ್ಥಾನಮಾನಗೂ ಕಾರಣೀಭೂತವಾಯಿನಂಚಿನ ಎಂಕಲ್ನ ಮೂಲ ಭಾಷೆ ಸಂಸ್ಕೃತಿನ ನೆನತೊನ್ನ ಎಂಕ್ಲು ಇನಿ ಮಲ್ಪೊಡಾಯಿನ ವಿಶೇಷ ಕಾರ್ಯ ಅಂಚ ಎಂಕಲ್ನ ಭಾಗ್ಯದೇವತೆ ಎಂಕಲ್ನ ಮೂಲ ಎಂಕಲ್ನ ಭಾಷೆ ಎಂಕಲ್ನ ಸಂಸ್ಕೃತಿ ನೆನತೊಂದು ತುಳು ಅಪ್ಪೆಗೆ ಸೇವೆ ಸಂದಾವನ ಸಂದರ್ಭನೂ ಮಲ್ತುಕೊರ್ನ ಆಟ ಸಂಸ್ಥೆಗೆ ಮಾಮಲ್ಲ ಪ್ರಣಾಮ ಮಲ್ತೊಂಡು ಎನ್ನ ಈ ರಡ್ಡು ಪಾತೆರ ಮುಗಿಪಾವೆ ಸೊಲ್ಮೆನು ಜೈ ತುಳು ಅಪ್ಪೆ, ಜೈ ತುಳು.